ದೂರ ನಿಕ್ಲು ಇಲ್ಲಿ ಸಂತನ ಗಾಡಿ ಬಾಕಿ ಆತಂಡೆ ಅಲ್ಲಿ ಪೋಂದುಲ್ಲ. ಸಂತನ ಗಾಡಿ ಬಾಕಿ ಆತಂಡೆ ನಮ್ಮ ಚಪ್ ಚಪ್ ಎಂಕುಲು ಇಡೀ ದಾಮನ ಗಾಡಿ ಬಾಕಿ ಆತಂಡೆ ಅದು ನೂಕೆರೆ ಪೋಂದುಲ್ಲ. ಪೆಟ್ರೋಲ್. ಆವ್ ಆವ್ ಆವ್. ದೆತ್ತಿಪೇರ ದೆತ್ತಿಪೇರ ಅದ ಅದು ಮುಗಿದಿಪ್ಪ. ಒಂದು ಡೀಸೆಲ್ ಅಂತ ಗಾಡಿ ಆತ್ನ. ಆ ಡೀಸೆಲ್ ಗಾಡಿ ಅಲ್ಲ ಪೋಯ್ ಮಾರೆ. ಡೀಸೆಲ್ ಪಾಡು ಅಂಚೆ ಬೆನ್ಪುನ ಗಾಡಿಗೆ ಡೀಸೆಲ್ ಮಾಡ್ತೀವಿ. ಅಂದು. ದಾಮುನ ಒಂದು ಡೀಸೆಲ್ ಖಾಲಿ ಆಗ್ತದೆ. ಅಂಚೆ ಪೋಂದುಲ್ಲ. ಅಂಚೆ ಪೋಂದುಲ್ಲ. ಸರಿ ಬೇಡ. ಒಂಜಿ ಸಾಧಾರಣ ಏತ್ ಸರ್ತಿ ಅವೆ ಬಾಕಿ ಏನಾ? ಒಂದು ತಿಂಗಳೊಂಜಿ ಪದ 15 ಸರ್ತಿ ಅನ್ನ ಬಾಕಿ ಆಪುನ ಅದ. ಒಂದು ಗಣೇಶನೇ ಬರ್ಪುನ ಪೊಕ್ಕಡೆನೆ ಮುಖ. ಬೊಕ ಅವೇ ದಾಮುನ ಡೀಸೆಲ್ ಖಾಲಿ ಆತು, ರಿಕ್ಷಾ ಬಾಕಿ ಆತು, ಅಂಚ ಪೋಂದ್ಲ. ಏ ದಾದೇನಾ ಓಲಿಯಾ. ಫೈನಲಿ ಎಂಕುಲು ಇಡಕ್ ರೀಚ್ ಆಯ. ನನ್ನ ಗಾಡಿ ಬಾಕಿ ಏನೊಂಜಿ ಅದೇ ಅಡಿಕ್ಲಿ ಇಡೀ ಸೋಮಂದರ್ಕ ಗೊತ್ತಾಪ್ನ ಬಿಡ್ದು. ಗಾಡಿ ಬಾಕಿ ಅದು ಬಾರಿ ಆಯ್ತಲ್ಲ ಕೊಟ್ಟು ಅಂತ ಗಾಡಿ ಅದೇ. ಚಿಂತಾಜನಕ ಪರಿಸ್ಥಿತಿ ಉಂಟು. ಆಯ್ತಲ್ಲ. ಕೊಟ್ಟು ಅದನ್ನ ಗಾಡಿ ಲಕ್ಕವರು ಉಂಡ. ಇತ್ತ ಗಾಡಿ ನೀವು ನೂಕುದು ಬುಕ್ಕ ಮಿತ್ತಿದ್ದು ಬುಕ್ಕ ತೋಜ್ಪ. ಇತ್ತ ಗಾಡಿ ನೂಕುನ ಪ್ರಕ್ರಿಯೆ ಸ್ಟಾರ್ಟ್ ಆಪುಂಡು. ಪೂರ ಕಾಂಕ್ರೀಟ್ ಬೇಲೆ ತಕ್ಲಿ ಬೈದಿರಿ ಗಾಡಿ ನೂಕೆರೆ. ಎಸ್ ನೂಕು ನೂಕ. ಏ? ಗಾಡಿ ನಮ್ಮ ಗಾಡಿ ನಿಂತಿರೋ ಮತ್ತೆ ಮತ್ತೆ ಪಾಯದ ಬಂದು ಪ್ರಯತ್ನ ಉತ್ತಮ ಈ ನಮ್ಮ ಚೋರು. ಸ್ವಲ್ಪ ಅಜ್ಜ ಚೂರು ಬಿತ್ತಿನ ಬರ್ಪಿ ಉಂಡವು ದೇಜಾವು ಕೈಕಾರು ಪೂರ ಕಂಡೋಡು ಪೋಯಿನ ಕಾತುಂದು. ಆಯ್ಗ ಒಂಜಿ ಡೀಸೆಲ್ ಮಾಡ್ರ ಅಪ್ಪುಜಿ ಮಾರೆ. ಡೀಸೆಲ್. ವಾ ಎಕ್ಕಣದಲ್ಲ. ಆ ಒಂದು ಗಾಡಿ ನೂಕುದು ಕೈಕಾರು ಪೂರ ಜಕ್ಕ್ಯ ಮತ್ತೆ ಅಂಚಿ ಪೋಪುಡ ಕೂಡ ಕೆಸರಾಪುನ ಅಂದು ಆ ಹೇಳ್ತಲ್ಲ ತೋದ್ರು ಸರ್ ಹೆಚ್ಚಿದೆ ಮಂಗಲ ಅಯ್ಯ ಇತ್ತ ಯಾನೊಂದು ಫೋನ್ ಬೇ ದೇವರ ಜಾರ್ಲು. ಎಸ್ ಒಂದು ಬಾರಿ ಮಿತ್ತು ಬತ್ತಿನ ಗಾಡಿ ನನ್ನ ಚಂಚ್ ಪೋಡ್ಚಾ. ಏ ನೆಟ್ಟ ಒಂದು ಯಾನ್ ಹಂಗ್ ಕಾರ್ ಸಿಕ್ಕುಂಡು. ಗಾಡಿ ಮಿತ್ತು ಕೊಣತ. ಆ ಜೈ. ರಿಕ್ಷಾ ತಿಂಗಳಿಗೆ 10 ತಿಂಗಳಿಗೆ 10 ಸರ್ತಿ ಡೀಸೆಲ್ ಕಾಯಿಲೆ ಬಾಕಿ ಆಪುಂಡು. ಒಂಜಿ 10 ಸರ್ತಿ ಅಲ್ಪ ಅಲ್ಪ ತಾರದು ಬಾಕಿ ಆಪುಂಡು. ಟೋಟಲ್ ಒಂಜಿ ತಿಂಗಳು ಒಂಜಿ 10 20 ಸರ್ತಿ ಇಂಚೆನೆ ಎಂಕ್ಲು ಪೋಂದಿಪ್ಪೊಡು ಗಡಿ ಗಡಿ ಪಿರಗಣ ಇದುಂಪೋಲ ಎಂಕ್ಲು ಪಿರ ಬರ್ಪ ಪಿರೋಲ ಬಾಕಿ ಅಲ್ಲ ಎಂಕ್ಲು. ಡ್ರೈವರ್ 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 ಏ ಅತ್ತೆ ಆಯ್ನಾತ್ ಡಾಮರ್ ರೋಡ್ ಬೋಲ ಕೆಸರು ಬೋರ್ಡ್ ಚಾವ. ರಿಕ್ಷಾ ಆ ರಿಕ್ಷಾಗ ರಿಕ್ಷಾಗ ಬರ್ತಾನೆ ನಾಲ್ ಸಲ ಯೋಚನೆ ಆಗ್ತಿ. ಸುಮಾರು ಸಲ ಕಷ್ಟ ಮಾಡ್ರೆ ನೂಕದಿ ಗಾಡಿ. ಪೆಟ್ರೋಲ್ ಬದಲು ಡೀಸೆಲ್ ಡೀಸೆಲ್ ಅವ ಡೀಸೆಲ್ ಬದಲು ಬ್ಯಾಗ್.